ಹಾಯ್ ಮಾತೆರೆಗ್ಲ ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರಡ ಮಾತೆರೆಗ್ಲ ಹಾಯ್ ಪನ್ನೊಂದು ಇನಿತ ವೀಡಿಯೋನ್ ಶುರು ಮಲ್ತೊಂದುಲ್ಲೆ. ಉಂದು ಒಲ್ತ ವೀಡಿಯೋನ್ ತೂವೊಂದುಲ್ಲೆರ ಉಂದು ವಿರಾಸತ್ದ ವೀಡಿಯೋ. ನಮ ಇನಿ ಕಟೀಲು ಪೋತ ನಮ ಇನಿ ಎನ್ನ ಮೈತಿದಿ ಮಲ್ಲಾರು ಬತ್ತಿತ್ತೇರು ಆರ್ಲ ಆರ್ನ ಕಣ್ಣನೆಲ್ಲ ಅಂಚ ಯಾನ್ಲ ಎನ್ನ ಮಗಲ್ಲ ಒಟ್ಟಿಗೆ ಇನಿ ಕಟೀಲು ಪೋದಿತ್ತ. ಅಂಚ ಕಟೀಲ್ದ ಒಂತೆ ವೀಡಿಯೋ ಮಲ್ದೆ ಅವು ಲಾಸ್ಟಿಗೆ ಪಾಡ್ದಿತ್ತುಲು ಉಂದು ನೆತ್ತ ವೀಡಿಯೋ ಆಯಿ ನಡ್ಬೊಕ್ಕ. ಉಂದುತ್ತೆ ವಿರಾಸತ್ದ ವಿರಾಸ ಕಟೀಲಡ್ದ್ ಪಿರ ಬನ್ನಗ ವಿರಾಸತ್ಗ್ ಪೋಯ. ವಿರಾಸತ್ಗ್ ಪೋನಗ ಅಲ್ಪ ಒಂತೆ ವೀಡಿಯೋ ಮಲ್ತ. ಅಂಚ ಮಾತ ಮಸ್ತ್ ಶೋಕು ತೂಪುನಂಚಿನ ಒಂಜಿ ವೀಡಿಯೋ ಉಂಡು. ಅಂಚ ಮಸ್ತ್ ಮಸ್ತ್ ತೂಪುನಂಚಿನ ಒಂಜಿ ಪ್ಲೇಸ್ ಮಾತ. ಆಂಡ ಆತ್ ಶೋಕು ಮಲ್ದೆರ್ ನಿಕುಲ್ನ ತೂದಿಪ್ಪರ್ ಪೋದಿಪ್ಪರ್. ಆಂಡ ತೂವಂದಿನಕ್ಲು ಒಂಜಿ ತೂವಡ್ ಪನ್ಪುನ ಐಕೋಸ್ಕರ ಒಂತೆ ವೀಡಿಯೋ ಮಲ್ದ. ಒಂಜಿ ಬಾರಿ ಶೋಕು ಉಂಡು ತೂಲೆ ಮಸ್ತ್ ಖುಷಿ ಆಪುಂಡು. ಎನ್ನ ಮಗನ್ ಮೈತಿದಿ ಮೈತಿದಿನ ಮಗನ್ನ ಬತ್ತಿತ್ತೆರ್. ಆಂಡ ಆರ್ನ ಫ್ರೆಂಡ್ಸ್ ಒಟ್ಟಿಗೆ ಆರ್ ಒಂಚೂರು ಅಂಚಿ ಆಕಾರ ಅದೇ ಗೊತ್ತಾಯ್ತು ನಂಗೆ. ಇಷ್ಟ ಆಪುಂಡೆ. ಇಷ್ಟ ಆಂಡ ಒಂಜಿ ಪೋತಿ ಪೋತಿನಕ್ಲೆಂತು ತೂತೆರ್ ತೂವಂದಿನಕ್ಲು ತೂಲೆ ಮಾತೆರ್ಲ ತೂಲೆ ಮಸ್ತ್ ಖುಷಿ ಆಪುಂಡು. ಬೊಕ ಬರಿಯರ ಅಂಡ ವರ್ಷಾಂಪ್ರತಿ ಆಪುಂಡು ವಿರಾಸತ್ ಬೊಕ ಒಂದು ನುಡಿಸಿರಿ ಪೂರ. ಈ ಸರ್ತಿ ವಿರಾಸತ್ ಮಲ್ತೆರ್. ಅಂಚನೆ ವರ್ಷಲ ಆಪುಂಡು ಬರ್ರ ಅಂಡ ಬರ್ಪೆ ಸರ್ತಿ ಅಂಡಲ ಬಲ್ಲೆ ಬರಂದಿನಕುಲು. ಇನ್ನೊಂಜಿ ನಮನ ಈ ಊರು ನಮನ ಒಂಜಿ ಪುಣ್ಯ ನೋಡು ದಯಪಂಡ ಒಂಜಿ ತೂಪುನಂಚಿನ ಯೋಗ ಭಾಗ್ಯ ನಮ್ಮ ಊರುಡು ಬೋಡುತ್ತಿನ ಆತು ಉಂಡು. ಇಂಚ ಮಸ್ತ್ ದೇವಸ್ಥಾನಲ ಪೂರ ಉಂಡು. ಅಂಚನೆ ಒಂಜಿ ವಿರಾಸತ್ ವರ್ಷ ವರ್ಷಲ ಆಪುಂಡು. ಈ ಮೋನಾಳ್ವೆರ್ ಬೇತೆ ಬೇತೆ ನಮೂನಿದ ಒಂಜಿ ಕಾರ್ಯಕ್ರಮನ್ ಮಲ್ಪುವೆರ್ ಅವು ಮಸ್ತ್ ಖುಷಿ ಆಪುಂಡು. ಬೇತೆ ಬೇತೆ ಊರುದಕುಲು ಬರ್ಪೆರ್ ಸನ್ಮಾನ ಆಪುಂಡು ಅವು ಉಂದು ಮಾತ ಅಂಚ ನಂಕಲ ಖುಷಿ ಆಪುಂಡು. ನಮ್ಮಲ ವರ್ಷಡ್ ವರ 3 ದಿನ 4 ದಿನ ಮಾತ ಪೋಪ. ಅಂಚ ಇನ್ನಿತ ಈ ವರ್ಷ 4ನೇ ದಿನ ಮಲ್ದೆರ್. ಒಂದಿತ್ತೆ ಇನಿ ಐತಾರ ನಿಕ್ಲೆಗ್ ಇಷ್ಟ ಆಪುಂಡು ನಿಮಗೆ. ಬೊಕ ನಮ್ಮ ಕಟೀಲಿಗ್ಲ ಪೋಯ. ಕಟೀಲು ಪೋಂಡ ದೇವಸ್ಥಾನ ಪೂರ ಅಂಚ ವೀಡಿಯೋ ಪಾಡ್ದಿತ್ತೆ ಕಟೀಲ್ದ ಅಂಚ ಐಕೋಸ್ಕರ ಪಾಡ್ದಿಜಿ. ವಿರಾಸತ್ದ ಒಂತೆ ವೀಡಿಯೋ ಮಲ್ದಾತೆ. ಬೊಕ ಕಟೀಲುದ ಒಂತೆ ವೀಡಿಯೋ ಪಾಡ್ದೆ ಗೋಶಾಲೆದ ಬೊಕ್ಕ ಒಂಜಿ ಪೂತ ಗಿಡತ ಅಲ್ಪದ ಬೊಕ್ಕ ಒಂತೆ ನಮ್ಮ ನೆತ್ತ ಆನೆದ ಮಾತ ಒಂತೆ ಮಲ್ದ. ಬೊಕ್ಕ ನಿಕ್ಲೆಗ್ ಎಂಚ ಆಪುಂಡು ಪನ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಸಬ್ಸ್ಕ್ರೈಬ್ ಮಲ್ಪುಜೆರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಮೊರ ಎಂಕ್ ಇತ್ತೆ ಒಂಚೂರು ವೀಡಿಯೋ ಮಲ್ಪರೆ ಒಂಚೂರು ಬೇಜಾರ್ ಪೂರ ಆವೊಂದುಂಡು. ದಾಯೆಗಂದ್ ಏತ್ ಒಂಜಿ ನಮ್ಮ ಎಡ್ಡೆ ವೀಡಿಯೋ ಪಾಂಡಲ ಒಂಜಿ ಚೂರು ಹೆಚ್ಚಿ ವ್ಯೂಸ್ ಪೂರ ಆವೊಂದಿಜ್ಜಿ. ದಾಯೆ ಪಂಡ ಮುನಾಣಿದ ಒಂಜಿ ನಮ್ಮ ನೆತ್ತ ರಿಯಾಲಿಟಿ ಶೋ ಪನ್ನಗ ಒಂಜಿ ಜಾದೂ ಕಾರ್ಯಕ್ರಮದ ಒಂಜಿ ವೀಡಿಯೋ ಪಾಡ್ಯೆ. ಅವು ನಿಕ್ಲೆ ಮಸ್ತ್ ಜನಕ ಖುಷಿ ಆವೊಂದು ಎನ್ನದಿತ್ತೇನೆ. ಅವ್ಲ ವ್ಯೂಸ್ ಒಂಚೂರು ಕಮ್ಮಿ ಉಂಡು. ದಾಯೆ ಪಂಡ ನಿಕ್ಲು ಜಾಸ್ತಿ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪೊಡು. ನಿಕ್ಲ ಸಪೋರ್ಟುಡೇ ಎಂಕುಲು ದುಂಬು ಬರ್ರೆ ಸಾಧ್ಯ. ಐಕೋಸ್ಕರ ಪನೊಂದುಲ್ಲೆ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ. ನಿಕ್ಕುಲು ಮಾತ್ರ ತೂಪುನತ್ತ್ ನಿಕ್ಲ ಫ್ರೆಂಡ್ಸ್ ರಿಲೇಟಿವ್ ಪೂರಾ ಶೇರ್ ಮಲ್ಪುಲೆ, ಲಿಂಕ್ ಶೇರ್ ಮಲ್ಪುಲೆ. ಬೊಕ್ಕ ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನುವೆ. ನಿಕ್ಲೆನ ಎಂಕ್ಲೆನ ನಿಕ್ಲೆನ ಕೈಟ್ ಕೊರೊಂದುಲ್ಲ ಎಂಕುಲು. ದಾಯೆ ಪಂಡ ಎಂಕ್ಲೆನ ಬುಳೆಪಾವುನ ಒಂಚಿನ ಒಂಜಿ ಕೆಲಸನು ನಿಕಲ್ನ ಕೈಟ್ ಕೊರೊಂದುಲ್ಲ. ಅಂಚ ಯಾನ್ ಒಂಜಿ ಬೊಕ್ಕ ವಾ ತರತ ವೀಡಿಯೋ ಬೋರ್ಡ್ ಪಡೆದು ಕೇನ್ಲೆ ನಿಕುಲು. ಯಾನ್ ಆಯ್ನಾತ್ ಪ್ರಯತ್ನ ಮಲ್ಪುವೆ. ಎಂಕ್ ತೀರ್ನಾತ್ ಪ್ರಯತ್ನ ಮಲ್ತುದು ಎಡ್ಡೆ ವೀಡಿಯೋ ಪಾಡ್ರೆ ಪ್ರಯತ್ನ ಮಲ್ಪುವೆ. ಉಂದು ಮಾತ ಏತ್ ಶೋಕು ಉಂಡು ತೂಲೆ ಖುಷಿ ಆಪುಂಡು. ಎನ್ನ ಪಾತೆರನೆ ಕೇನೊಡುಂದತ್ತ್ ಉಂದೆನ್ ಮಾತ ತೂಲೆ. ತೂವಂದಿನಕುಲ್ಲ ತೂಲೆ ತೂತಿನಕುಲ್ಲ ಕುಡಾರ ತೂಲೆ. ದಾಯೆ ಪನ್ನಗ ಆತ್ ಶೋಕು ಉಂಡು ಅಂಚಾದ್ ತೂಲೆ. ಬೊಕ್ಕ ಇಷ್ಟ ಆಪುಂಡು ಯಾನ್. ಅಂಚ ಇಷ್ಟ ಆಪುಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ತಿಜೆರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಉಂದು ಕಟೀಲ್ದ ವೀಡಿಯೋ ಉಂದೆನ್ ತೂಕ. ಉಂದು ತೂಲೆ ಉಂದು ಕಟೀಲ್ದ ಒಂಜಿ ಗೋವು ಶಾಲೆದ. ಆಂಡ ಕಟೀಲಿಗ್ ಪೋವಂದಿನಕುಲು ಏರ್ಲ ಇಜ್ಜಿ. ಕಟೀಲು ಮಾತೆರ್ಲ ಪೋಪೆರ್. ಆಂಡ ಉಂದು ತೂಲೆ ಎಲ್ಯ ಕಂಜಿ ತೂವರೆ ಮಲ್ಲ ತೋಜುಂಡು. ಆಂಡ ಪೇರ್ ಪರೊಂದಿತ್ತುಂಡು ಯಾನ್ ಬನ್ನಗ. ಎಂಕ್ಲು ಬನ್ನಗ ಪೇರ್ ಪರೊಂದಿತ್ತುಂಡು. ಅಂಚ ಒಂಜಿ ಐತ ತುಂಟಾಟ ತೂವರೆ ಮಸ್ತ್ ಖುಷಿ ಆಪುಂಡು. ಅವು ಗೊಬ್ಬುನ ತೂನಗ ಎಂಕ್ ವೀಡಿಯೋ ಮಲ್ಪುಗ ಅಂದೆ ಆಂಡ್. ಅಂಚಾದ್ ಯಾನ್ ಈ ವೀಡಿಯೋನು ಮಲ್ತೊಂದುಲ್ಲೆ. ಬೊಕ ಐತ ಒಟ್ಟುಗು ಉಂದೆನ್ಲ ಪಾಡ್ಗಂದು ಒಟ್ಟಿಗೆ ಪಾಡೊಂದುಲ್ಲೆ. ಅಂಚ ತೂಲೆ ಏತ್ ಶೋಕು ಉಂಡು ಒಂಜಿ ಐತ ಮುಗ್ಧತೆ ತೂನಗ. ಮಾತೆರ್ಲ ತಿಂಡಿ ಕೊರ್ಪೇರು ಪಂಡದು ಒಂಜಿ ಪರ್ಂದ ಇಂಚಿನಲ ಕೊರ್ಪೇರು ಪಂಡದ ಪೆತ್ತೋಲು ಬತ್ತದ ಕೈತಲ್ ಉಂತುನಗ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ತುಲೆ ಕಂಜಿ ಒಂಜಿ ನಲಿಪುನ ತೂನಗ ಮಾತ ಮಸ್ತ್ ಖುಷಿ ಆಪುಂಡು. ಒಂಜಿ ಸುಮಾರು ಪೆತ್ತೋಲುಲ್ಲ ಪೊರ್ಲುಲ್ಲ ತುಲೆ ಪೆತ್ತೋಲು. ಎಂಕಂತೂ ಪೆತ್ತಲ ಪಂಡ ಪೆತ್ತ ಪಂಡಲ ಮಸ್ತ್ ಇಷ್ಟ. ದಾಯ ಪಂಡ ಎಂಕ್ ಮೂಲು ಸಾಂಕುನಂಚಿನ ಒಂಜಿ ವ್ಯವಸ್ಥೆ ಇಜ್ಜಿ. ಇಜಿಡ ಒಂಜಿ ಅಂಚಿನ ಒಂಜಿ ಎಲ್ಲಿಯ ಕಂಜಿನ ಸಾಂಕೋಡು ಪಂಡದು ಎಂಕಲ ಮಸ್ತ್ ಇಷ್ಟ. ಈ ಪೆತ್ತ ಸಾಂಕಂಡ ನಂಗೆ ಒಂಜಿ ಐಕ್ಲ ಪಾತೆರ ಐಕ್ಲೆ ಒಂಜಿ ಎಂಚಿನಲ ಒಂಜಿ ಕೊರ್ರೆ ಮತ್ತು ಎಡ್ಡೆ ಆಪುಂಡು. ಅಂಚಾದ್ ಇಲ್ಲಡ್ ಒಂಜಿ ಇತ್ತುಂಡ ಪೆತ್ತ ಇತ್ತುಂಡ ಲಕ್ಷಣ ಅಂದ್ ಪನ್ಪೆರ್. ಅಂಚನೆ ಒಂದು ಆ ಪೆತ್ತ ತೂನಗ ಮಸ್ತ್ ಖುಷಿ ಆಪುಂಡು ಕಂಜಿ ಪೆತ್ತೋನು ಪೂರ. ಅಂಚಾದ್ ಐತಲ ಒಂಚೂರು ವೀಡಿಯೋ ಮಲ್ಪುಗ ಅಂದ್ ಮಲ್ತೊಂದುಲ್ಲ. ಐತ ತುಂಟಾಟ ತೂನಗ ಏತ್ ಖುಷಿ ಆಪುಂಡು ತುಲೆ. ಅಂಚ ಎಂಕ್ ಸಾಂಕುನಂಚಿನ ಒಂಜಿ ವ್ಯವಸ್ಥೆ ಇಜ್ಜಿ ಮೂಲು. ಇಜ್ಜಿಡ ಯಾನ್ ಒಂಜಿ ಪೆತ್ತ ಸಾಂಕುದುವೆ. ಅಂಚ ಇತ್ತೆ ತುಲೆ ಉಂದು ಏತ್ ಗೊಬ್ಬುಂಡು ಏತ್ ಖುಷಿ ಆಪುಂಡು ಒಂಜಿ. ಅಮ್ಮನಾಗೆನೆ ಅದು ಕರು ಕಲ್ಲರ್ ನೋಡಿ ಸೇಮ್. ಅಮ್ಮನಾಗೆನೆ ಕಲ್ಲರ್ ಸೇಮ್ ಕಲ್ಲರ್. ಅಂಚಂಡ ಇನ್ನಿತ್ತ ವೀಡಿಯೋನು ಮುಗಿಪುಗನೆ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು. ಬಾಯ್.